ಹಲೋ ಹಾಯ್, ಎಂಚೊಲ್ಲರ್ ಮಾತ? ನಮ್ಮ ಇತ್ತೆ ಇದೇ ಪೇಂಟೆ ಪೋಂದುಲ್ಲ. ಪೇಂಟೆಗ್ ದಾದೆಕ್ ಒಂಜಿ ಹಾಸ್ಪಿಟಲ್ ಪೇರುಂಡು. ಒಂಜಿ ಏನ ದೊಡಮನ ಹಾಸ್ಪಿಟಲ್ಗ್ ಪಂಡ ಲೇಡಿ ಕ್ವಶನ್ ಒಂಜಿ ದೊಡಮನ ಮಗಲ್ನ ಮಗಲ್ನಾಂಡ್ ಅಂಚ ತೂದು ಅಲ್ಪರ್ದ್ ಎಂಕಲ್ ಒಂಜಿ ಪೇಂಟೆ ಉಂಡು. ಅಂಚ ಒಂಜಿ ಎಲ್ಯ ವೀಡಿಯೋ ಮನ್ಪುಗ ಅಂದ್ ಉಂದು ಮೂಲು ತೂಲೆ ಪೇಂಟೆ ಪಂಡ ಫೋಟೋ ಶೂಟ್ ಆಪುಂಡು ಅಕಲ್ನ. ಬೊಕ ಸುಲತಲುಲ್ಲ ಅಂಚ ಪೋದು ಬರ್ತಾಂಡ್ ಬೇಗ. ಅಂಚ ಇತ್ತೆ ಒಂಚೂರು ಬೇಗ ಪೋಂಡು. ಬೊಕ್ಕ ಬೊಕ್ಕ ಇದು ಬೇಲೆ ಬುಡ್ಪುನ ಬಸ್ ಇಟ್ಲ ಫುಲ್ಲು ರಶ್. ಇತ್ತೆ ಎಂಕ್ಲು ಬನ್ನಗ ಬಸ್ ರಶ್ ರಶ್ ಪಂಡ ಪೂರ ಬೇಲೆ ಬುಡ್ಪುನಕ್ಲೆನ ಪೂರ ಇಪ್ಪುವೆರತ್ತ. ಅಂಚ ಮಸ್ತ್ ರಶ್ ಆಪುಂಡು ಬಸ್ ಇಟ್ಟು. ಇತ್ತೆ ಬಯ್ಯನಾಗ ತೇರ್ಲ ಉಪ್ಪೇರು ಪೋನಾಗ. ಏ ಯಾನ್ ವೀಡಿಯೋ ಒತ್ತುದು ಒತ್ತುನೇ ಇಜ್ಜ ಅಂದ್ ಕರ್ಮದಾಲಿಯ ಆಯ್ತೊಂದು ಅತ್ತು ವೀಡಿಯೋ ಗೊತ್ತದು ಒತ್ತುದನೇ ಅಲ್ಪ ನಮ್ಮ ಕುಡ್ಲ ಅಂದ್ ದೆತ್ತೆರ ಪೋಯಿನಿ ಮಾರಾಯ್ದಿ. ಆಯ್ತು ಎದುರ್ದ ಬೋರ್ಡ್ ಅಂಚ. ಅವ ಅಲ್ಪ ಒಬ್ರು ಶೋಕ್ ಉಂಡತ, ಅಲ್ಪ ಒಬ್ರು ಶೋಕ್ ಮಂದೇನು ನಮ್ಮ ಕುಟುಂಬ. ಚೂರು ಪೋಸ್ಕೋರು ಪೆಟ್ಟು ಗುಂತಲ ಗುಂತೋಚಿ ಬೇತಂದೇಟು ಉಂಟು ಬೇತೆ ಸ್ಟೈಲ್ ಉಂಟು. ಅದೇ ಬಲ ಶೋಕ್ ಉಂಡತ ಮಾತ್ರ ಮುಂದೆ ಆದದ. ಹಾಂ ಶೋಕ್ ಆಗ್ತನಾ? ಉಂದುತ್ತಲೆ ಗಾರ್ಡನ್ ಮಸ್ತ್ ಶೋಕ್ ಉಂಡು. ಉಂದು ಮುಲ್ಪ ನಮ್ಮ ಲೇಡಿ ಕೋಶ್ ಅಂದ್ ಎದುರ್ದ ಮೇಟ್ ಉಂದೆತ ಗಾರ್ಡನ್ ಮಸ್ತ್ ಶೋಕ್ ಉಂಡು ತುಲೆ. ಯಾಲ್ನ ಫಸ್ಟ್ ಟೈಮ್ ಬರ್ತೀನಿ ಈ ವರ್ಷ ಈ ವರ್ಷ. ನಾನು ಇಂದಕ್ಕೆ ಬೈದಿನಿ ಹೆಚ್ಚುವರಲ್ಲ ಮುಲ್ಪಂಡ ಒಂದೇ ತಲ್ಪ ಉಂತುದೆ ಒಂದೊಂದೇ. ಈ ತಿರ್ತು ಉಂತೊಚ್ಚಿ ಎಂಗ್ಲು ಮಿತ್ತು ಉಂಟು. ಇಂಜನ ಫೋಟೋ ಶೂಟ್ ಆಪ್ನ ಶೋಕ್ ಆಯ್ತನದ. ನೆನಂಚ ಬ್ಯಾಕ್ ಓಪನ್ ಮಿತ್ತು ದೇಕು ಬೇತಂದೇಟು ಉಂತಲ್ಲ. ಹಾಂ ಶೋಕ್ ಉಂಡಾತ ಮಾತ್ರ. ಮೂಲ ಶೋಕ್ ಬರ್ಪುನ ಅಂದ್ ಈ ಬೊಲ್ದುಡು ಫೋಟೋ ಪೋಸ್ಕೊರ್ನ ಒಂಜೆ ಕಡೆ ಉಂಟು ಮಸ್ತ್ ಶೋಕ್. ನಾನು ಫಸ್ಟ್ ಟೈಮ್ ಏನಕ್ಕೆ ಕಿನ್ನಡ ಗೊತ್ತಿಪ್ಪ ನಿಂಚ ಅಂದು ವಿಂದ್ಯಕ್ಕೆ ಎಂಚ ಗೊತ್ತು. ಹಾಂ ಈ ಬತ್ತಿನ ಹೆಜ್ಜನ ಮಂಗಳೂರು ಸ್ಮಾರ್ಟ್ ಸಿಟಿ ಲಿಮಿಟೆಡ್. ಮೂಲೆ ಅದೊಂದು ಹಾಕ್ಲತ್ತ ಮುಟ್ಟ ಹಾಕ್ಲತ್ತ. ಇಲ್ಲಿ ಹಾಸ್ಪಿಟಲ್ಗೆ ಬತ್ತ ದುಂಬು ಮೂಲೆ ಪಾರೆತ್ತುಂಡು, ಮೂಲೆ ಪಾರೆತ್ತುಂಡು ದುಂಬು. ಹಾಂ ಇತ್ತೆ ಹೊಸತಾದನ ಇತ್ತೆ ಆಮೇಟೆ ಅದು ಪ್ಯಾರೆ ಇತ್ತೆ ಲೇಡಿ ಕ್ವಶನ್ ಚೇಂಜ್ ಆತನ ದುಂಬದಂತೆ. ಯಾನ್ ಪೆದರ ತಿಪ್ಪನಾಗ ಎತ್ತೆ ಮೂಲೆ ಪೂರ ಪಾರತ್ ಪಾರತ್ತುಂದು ಆತ. ಹಾಂ ಇತ್ತೆ ಫುಲ್ ಚೇಂಜ್ ಆತಂದಿಲ್ಲ ಹಾಸ್ಪಿಟಲ್. ನಾನು ಹಾಸ್ಪಿಟಲ್ ಬತ್ತಂಡೆ ಏರ್ನಲ್ಲ ಮೋನೆ ತೋಜ. ಗಂಜಿ ಗಂಜಿ ಉಂಡಾತ ಮುಲ್ತಿಕೊಂಡದ ಗಂಜಿ ಕನ್ಪಿಜ್ಜಿ. ಕಜಿ ಚೂರು ಗಂಜಿಗದು ತಕ್ಕಲ ಕೊರ್ಪುಜಿ. ಹಾಂ ಕಜ್ಜಿ ಪೆನ್ನೆ ಗೊತ್ತು ಜಡ್ಡೆ ಆತನ ಇಜ್ಜಾನ ದಿತ್ತಿ ಬಿಯರ್ ಆಗ್ತಾನೆ ದಿತ್ತಿ ಬೇಜಾರು ಉಂಟಲ್ಲ.